ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಕಾರಣಿಕದ ತುಳುವ ನೆಲ. ಈ ತುಳುವ ನೆಲತ ಧರ್ಮದೈವಳ್ನ ಸಾನ್ನಿಧ್ಯದ ದೇವ ದೈವಸ್ಥಾನದ ಪೂರ ದಾಖಲೀಕರಣ ಮಲ್ಪೊಡು. ಐತೆ ಚರಿತ್ರೆದಾದುಂಡು, ಅಲ್ತ ಕಟ್ಟುಪಾಡುದಾದುಂಡು, ಅಲ್ತ ಪರಂಪರೆದಾದುಂಡು. ಒಂದಿನ ಪೂರ ದಾಖಲೀಕರಣ ಮಲ್ಪುನ ಮುಖೇನ ದುಂಬುದ ಪೀಳಿಗೆಗೆ ದಾಂಟಿಸವಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಟ್ಟಿನಂಚಿತ್ತಿನ ಪುರ್ಲಕಂಠದ ದೈವ ನಿಲಯ ಪಣಪನಂಚಿತ್ತನ ಕಾರ್ಯಕ್ರಮಡು ತುಳುನಾಡದ ಪ್ರಾಚೀನ ದೈವಳ್ನ ಸಾನ್ನಿಧ್ಯದ ವಿಶೇಷವಾಯಿನಂಚಿತ್ತಿನ ದಾಖಲೀಕರಣ ಮಲ್ಪುನಂಚಿತ್ತನ ಕಜ್ಜೋಗ ಅಜ್ಜದೀತ. ವೀಕ್ಷಕ ಬಂಧುಳೆ, ನಮ ಇನಿ ಬತುಂತಿನಂಚಿತ್ತನ ಜಾಗೆ ತುಳುನಾಡಿಡೆ ಪ್ರಖ್ಯಾತಿ ಪಡೆಯಿನಂಚಿತ್ತಿನ ನುಡಿಕಟ್ಟದ ಕಂಡೇವು ಅಡೆಪು ಎರ್ಮಾಳು ಜಪ್ಪು ಪಣಪುನಂಚಿತ್ತಿನ ಈ ನುಡಿಗಟ್ಟದ ಉಳಯಿಪ್ಪುನಂಚಿತ್ತಿನ ಕಂಡೇವು ಬೂಡದ ಕಂಡೇವುದ ಕಾರ್ಣಿಕದ ಒರಿ ಉಳ್ಳಾಯೆ ಬೊಕ್ಕೋ ಪರಿವಾರ ಸತ್ಯುಳ್ನ ಪುಣ್ಯ ಸನ್ನಿಧಾನಗು ನಮ್ಮ ಬೈದ ಮುಲ್ತ ಈ ಕ್ಷೇತ್ರದ ಚರಿತ್ರದ ಪೊಲಬಲಿನ ಪೂರ ನಮ್ಮ ತೆರೆಯೊಂದು ದಾಖಲೀಕರಣ ಮಲ್ಪುಗ ಬಲೆ ಈ ಪುಣ್ಯ ಸನ್ನಿಧಾನದ ಉಳೈ ನಮ್ಮ ಪೊಕ್ಕ. ವೀಕ್ಷಕ ಬಂಧುಳೆ, ಮಾಮಲ್ಲ ಕಾರಣಿಕದ ಸಾನ್ನಿಧ್ಯ ಕಂಡೇವು ಅಡೆಪು ಎರ್ಮಾಳು ಜಪ್ಪು ಪಣಪುನ ಕಟ್ಲೆತ್ತಿನಂಚೆತ್ತಿನ ಧರ್ಮರಸು ಉಳ್ಳಾಯನ ಕಂಡೇವು ಬೂಡುದ ಕಂಡೇವುದ ಈ ಪುಣ್ಯ ಸಾನ್ನಿಧ್ಯ. ಇಂಚಿತ್ತಿನ ಸಾನ್ನಿಧ್ಯದ ಉಳ್ಳಾಯೆ ಈ ಸಾನ್ನಿಧ್ಯಕ್ಕೆ ಬತ್ತನಂಚಿತ್ತನ ಕತೆ ಕಂಡೇವು ಬೂಡುದ ಒಂಜಿ ಧರ್ಮದ ಕತೆ ಅವೊಂಜಿ ರೋಚಕಾಯಿನವು ನಂಗೆ ಮೇ ಇರ್ಮೆನಾಪನವು. ಏಳು ಕಡಲದ ಆ ಸಿರಿಗಂಗೆರ್ದು ಉದಿತು ಬತ್ತನಂಚಿತ್ತಿನ ಧರ್ಮರಸು ಉಳ್ಳಾಯ ತನ್ನ ಪರಿವಾರದೊಟ್ಟಿಗೆ ಬರ್ಪೇರು. ಬತ್ತದು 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 ಆರು ಸಾರಂತಾಯ ಗರಡದಂಚಿ ಬರ್ಪೇರು. ಅವಳು ವೀರ ಪುರುಷರಾಯಿನಂಚಿತ್ತನ ಕಾಂತಬಾರೆ ಬುಧಾಬಾರಿರು ಅವಳು ಸಾಧಕ ಗರಡಿಡು ಸಾಧಕ ಮಲ್ತೊಂದಿಪ್ಪೇರು. ಅಡೆ ಬರುಡ ದುಂಬು ಅರೆಗ್ ಗಂಗನಾಡಿ ಕುಮಾರಿ ಅವಳು ತಡೆತುದುಂತುವೆರು. ತಡೆತುಂತುದುಂತುದು ಬಾನದೆತ್ತರಗು ಬುಳೆದುಂತಿನಂಚಿತ್ತನ ಗಂಗನಾಡಿ ಕುಮಾರಿ ಉಳ್ಳಾಯ ಬತ್ತಿನ ಸಾನ್ನಿಧ್ಯನು ತೂದು ಅವಳು ಶರಣು ಪೋಪೇರು. ಆ ಕಾಲಗಟ್ಟುಡು ಉಳ್ಳಾಯೆ ಸಾರಂತಾಯಗ್ ಒಲಿದು ಅವಳು ಅರೆಗೆ ನಿಲೆ ಕೊರ್ರೆ. ಆತ ಮಾತ್ರ ಗಂಗನಾಡಿ ಕುಮಾರೆ ಆಯಿನಂಚಿತ್ತನ ಸಾರಂತಾಯಗೆ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯನು ಅವಳು ಒದಗಾವಿರು. ಉಳ್ಳಾಯಲ ಸಾರಂತಾಯಲ ಬತ್ತನಂಚಿತ್ತನ ಸಂದರ್ಭಡು ಅವಳಿತ್ತಿನಂಚಿತ್ತಿನ ಕಾಂತಬಾರೆ ಬುಧಬಾರಿರು ಅಕುಲು ಬಡಕಾಯಿ ಮರ್ಗಿಲ್ಗೆ ಜತ್ತು ಪೋಪೇರು. ಬಳಕಾಯಿ ಮರ್ಗಿಲ್ಗೆ ಜತ್ತು ಪೋದು ಅಕಲ್ನ ಸಾನ್ನಿಧ್ಯನು ಆಕಲು ಪಡೆಪೇರು. ಇಡೆ ಬತ್ತಿನ ಪಗ ಸಾರಂತಾಯಗೆ ಉಳ್ಳಾಯಿ ಸಾನ್ನಿಧ್ಯ ಕೊರ್ಪೇರು. ವರ್ಷಗೊರ ಕಂಡೋವುದ ನಿಲಟ್ಟು ಯಾನ ಕೊನೆ ಉರುವೆ ಕಂಡೇವುದ ನಿಲಿಡ್ದು ಎನ್ನ ಪತ್ತು ಬಾಲ ಭಂಡಾರ ತರತಾಯಿಗೆ ತರೆಪುದೆ ಬೆರಿತಾಯಿಗೆ ಬರೆಪುದೆ ಆಳಪಲ್ಲೆಂಕಿ ಮುತ್ತಿತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಸಕಲ ಬಿರ್ದಾವಳಿದೊಟ್ಟಿಗೆ ಭಂಡಾರ ಬತ್ತದು ಎಂಕಾವಡ ತಕ್ಕವಾಯಿನಂಚಿತ್ತನ ಮೆಚ್ಚಿ ಬುಳ್ಯಾನ ಬಲುಪದ ಮೆಚ್ಚಿನ ಮೂಲ ಪಡೆಪೆ ಆತನೇಟ ನಿಕ್ಕ ಅಧಿಕಾರ ಪಣಪುನವೇನು ಸಾರಂತಾಯಗ್ ಮಾಮಲ್ಲ ಕಾರಣಿಕದ ಉಳ್ಳಾಯ ಕೊರ್ಪೆರು. ಇನಿಕ್ಕಲ ಆ ಸಾನ್ನಿಧ್ಯುಡು ಉಳ್ಳಾಯನ ಅನುಗ್ರಹದೊಟ್ಟಿಗೆ ಉಳ್ಳಾಯನ ಮೆಚ್ಚಿ ಅದು ಸಾರಂತಾಯನ ವೈಭವದ ನೇಮೋತ್ಸವ ಪರಿವಾರ ಶಕ್ತಿನ ನೇಮೋತ್ಸವ ನಡಪುಂಡು. ಅಲ್ತ್ರದ ದುಂಬತ್ತ ಬನ್ನಗ ಇರುವೆರು ಮಗವೀರರ ಒಟ್ಟಾಪಿರು ಅಕುಲು ಬತ್ತದು ಉಳ್ಳಾಯನ ಈ ನಡಕ್ಕೆ ಎದುರು ಎದುರುಂತುದು ಅರೆ ಕಡಪು ಕಡಪವೆರು. ಅಕಿಲಿಗೆ ಉಳ್ಳಾಯ ಅನುಗ್ರಹ ಮಲ್ಪೆರು. ಎಂಕ್ಲಿಗಿರ್ನ ದಾದ ಅನುಗ್ರಹ ಅಂದಕ್ಕೆ ಎನ್ನಗ ನಿಕ್ಕಲ್ನ ಒಂಜಿಗೆ ಏನದ ಬಂಜಿಗೆ ಬೋಡಾಪುನಂ ಚಿತ್ತಿನ ಮಚ್ಚೊಂಗುಳ್ಳ ಬೋಂಟೆ ಮೂಲು ಪಾಡ್ನ ಮುಖೇನ ನಿಕ್ಕಲಿಗೆ ತಿಕ್ಕಡೆ ಪಣದ ಅನುಗ್ರಹ ಮಲ್ಪೆರು. ಇನಿಕ್ಕಲ ಒಂಜಿ ತಿಂಗಳು ದುಂಬು ಕಂಡೇವುದ ಜಾತ್ರೆ ದುಂಬು ಆ ಮೂಲು ಮಚ್ಚೊಂಗುಳ್ನ ಬೋಂಟೆ ನಡಪುಂಡು. ಜಾತಿ ಮತ ಭೇದದಂತೆ ಐಟ ಮಾತ ಧರ್ಮದ ಕುಲ್ಲ ಬರ್ಪೇರೆ, ಮುಸಲ್ಮಾನರು ಬರ್ಪೇರೆ, ಕ್ರೈಸ್ತರು ಬರ್ಪೇರೆ, ಹಿಂದುಳು ಬರ್ಪೇರೆ, ಮಾತೆರ್ಲ ಬತ್ತದು ಮೂಲು ಮಚ್ಚೊಂಗುಳ್ನ ಬೋಂಟೆ ನಡಪುಂಡು. ಬೋಂಟೆ ನಡತದ ಐವಕ್ಕೋ ಅವಳು ಮಗವೀರ ಸಮುದಾಯದ ಒಂಜಿ ವರ್ಗ ಅಕಲು ಒಂಜಾತ್ ಮಚ್ಚೊಂಗುಳೇನು ಕನತದ ಪಂಡ ಮೀನುಲೇನು ಕನತದ ಕಂಡೆ ಉಡುಗು ಕೊರ್ಪನಂಚೊತ್ತನ ಕ್ರಮೊಂಡು. ಅವಳು ಹಿರಿಯ ಆಕಲಿಗೆ ಎಡೆಬಲಸುನಂಚೊತ್ತನ ಕ್ರಮೊಂಡು. ಅಂಚು ಉಳ್ಳಾಯೆ ಆಕಲಿಗೆ ಅನುಗ್ರಹ ಮಲ್ಪೆರು. ಉಳ್ಳಾಯೆ ಈ ಸಾನ್ನಿಧ್ಯೋಡು ಬತ್ತದು ಕಂಡೆ ಊಡುಡು ಕೊನೆ ಊರುವೆರು. ಕಂಡೆ ಊಡುಡು ಉಳ್ಳಾಯೆ ಕೊನೆ ಊರುಡು ಕಾರಣದಾದ ಕಾರಣದಾದ ಕೆಂಡ ಕಂಡೆ ಊಡುದ ಮಾಮಲ್ಲ ಧರ್ಮದ ಒಂಜಿ ಚರಿತ್ರೆ ಉಂಡು. ಕಂಡೆ ಊಡುಡು ಆ ಕಾಲಗಟ್ಟುಡು ದೇವರಾಯ ಬಳ್ಳಾಲು ಕಾಮರಾಯ ಬಳ್ಳಾಲು ದುಗ್ಗು ಬಳ್ಳಾಲ್ತಿ ಪಣಪುನ ತಗೆ ತಂಗಡಿಯಲ್ಲಿ ಉಪ್ಪೇರು. ಆ ಪೊರ್ತುಡು ತನ್ನ ದೇವರಾಯ ಬಳ್ಳಾಲ್ರು ಕಾಮರಾಯ ಬಳ್ಳಾಲ್ರು ಪಡವುನು ಕಡಲಿಗೆ ಜಪುಡವುಡು ಮುತ್ತು ಮಾಣಿಕ್ಯ ವಜ್ರ ವೈಡೂರಿನ ಕನವುಡು ಪಣದು ನಿಗಂಟು ಮಲ್ಪುನಗ ಪಡವುದ ಬೇಲೆ ಬೆಂದಂಡ ಪಡವು ಕಡಲಿಗೆ ಜಪ್ಪುಜಿ ಅವು ನರಬಲಿಕೇನುಂಡು ನರಬಲಿಕೇನುಂಡ ಏರನು ಕೊರ್ಪುನೆ ಕಾಮರಾಯ ಬಳ್ಳಾಲಿಗೆ ದೇವರಾಯ ಬಳ್ಳಾಲಿಗೆ ಎನ್ಮೆನ್ಮ ಪದ್ನಾಜಿ ಜೋಕುಲಿತ್ತಂಡ್ಲ ಅರೆಬಡದಿ ಆ ಪದ್ನಾಜಿ ಜೋಕುಲಿಡ್ಲ ಒಂಜನ್ಲ ನರಬಲಿ ಕೊರಿಯರ ತಯಾರಾಪುಜರು ಅಪಗ ಕನ್ನಡ ಕಡದುಕ್ಕ ಬುಡ್ನಂಚಿತ್ತನ ಕಾಮರಾಯ ಬಳ್ಳಾಲ ದೇವರಾಯ ಬಳ್ಳಾಲ ತನ್ನ ನಂದು ಬಳ್ಳಾಲ್ ತಿನಡೆ ಬರ್ಪೇರು ಎನ್ಮೆನ್ಮ ಪದ್ನಾಜಿ ಜೋಕುಲಿತ್ತನ್ಲ ನರಬಲಿಕ್ ತನ್ನ ಜೋಕುಲಿಡ್ದ ಅವಕಾಶ ಆಪುಜಿಯಿಂದ ಪಣಪನ ಸಂದರ್ಭಡು ತನ್ನ ಬೊಡದಿಯರು ಅವೇನು ಕೊರಿಯರೆ ಒಪ್ಪಿಜೇರು ಪಣಪನಂಚಿತ್ತನ ಕಾಲಗಟ್ಟುಡು ಕನ್ನಡ ಕಡದುಕ್ಕ ಬುಡುಪೇರು ಎವ್ವೆಪ್ಪು ದೆಪ್ಪೇರು ಮೋನೆಗೆ ಕುಂಟು ಬಾಡೊಂದು ಬತ್ತದು ತನ್ನ ತಂಗಳಿನ ಇಲ್ಲಡೆ ಬತ್ತದು ಪನೆ ಅಡ್ಡ ಜೆತ್ತದು ಕಣ್ಣನೀರು ದೆಪ್ಪೇರು ದುಕ್ಕಿಪೇರು ಆ ಪೊರ್ತುಡು ಪಲಯ ನಿಮಿತ್ತ ಮೋಕೆದ ತಂಗಡಿ ದುಗ್ಗು ಬಳ್ಳಾಲ್ತಿ ಆರ್ನ ತರೆ ಪೂಜುವೆರು ತಾಯಿಗಣ್ಣೆರೆ ಕನ್ನಡ ಕಡದುಕ್ಕ ಬಡುಪಾರಂದು ಕೆನ್ನಗ ಇಂಚೆಂಚ ಸಂಗತಿ ಮಗ ಪಡವು ಜಪ್ಪುಜಿ ಮುತ್ತು ರತ್ನ ವಜ್ರ ವೈಡೂರಿನ ಕನೆರೆ ಪಿದಡ್ನಂಚಿತ್ತಿನ ಎನ್ನ ಕಜ್ಜುಗ ಅಡ್ಡಿಯಾಂಡ ಬನ್ನಗ ಈರುದಾಯಿ ಚಿಂತ ಬುಡುಪರಣ್ಣರೆ ಎನ್ನ ಒರಿ ಮಗೆ ಉಳ್ಳೆ ಆಯನೇ ಯಾನು ಜೀವದಾನ ನರಬಲಿக்கு ಕೊರಿಯರೇನು ಪಿದಡ್ಬೆ ಪನ್ನಗ ಆ ಕನ್ನಡ ಕಡದುಕ್ಕ ಉಡುಪೇರು ತನ್ನ ಕರ್ಲ ಕೊಳಿನ ಒಚ್ಚಿತು ಕೊರ್ನಗ ತಂಗಡಿಲ ದುಗ್ಗು ಬಳ್ಳಾಲ್ತಿಲ ಬಳಿಪೇರ ಆಂಡಲ ಆ ಬಾಲಿನ ಕೊರ್ನವೇನೆ ಕೊನದು ಬಲಿ ಕೊರಿಯರೆ ಅನಗ ಅವಳು ಮಾಯಕಂದ ಶಕ್ತಿ ಒಲಿದು ಬರಪುಂಡು ನಿನ್ನ ಕಿನ್ಕನ ಬಿರಲ್ದ ನೆತ್ತೆರು ಪಾಂಡ ಯಾವ ಯಾನು ಒಲಿದು ಬರಪೆ ಅಂದ ಪಂಡಿನಡೆ ಕಿನ್ಕನ ಬಿರಲ್ದ ನೆತ್ತೆರುಗು ಪಡವು ಕಡಲಿಗೆ ಜಾರುಂಡು ಆಮುಖೇನ ಮುತ್ತು ರತ್ನ ವಜ್ರ ವೈಡೂರ್ಯನ ಪತದು ಏಳುಗಂಗೆದ ನಡುಡ್ದು ಪತೊಂದು ಬನ್ನಾಗ ಮಮಲ್ಲ ಕಾರ್ಣಿಕದ ಉಳ್ಳಾಯನ ಪೊರ್ಲ ಕಂಠದ ಮುಗ ತಿಕ್ಕೊಂಡು ಅವ್ವಾ ಲೋಹದ ಒಂದು ಪನೆರೆ ಇನಿವರೆ ಮುಟ್ಟೋಗಲ ಸಾಧ್ಯತೆ ಇಜ್ಜಿ ಬಾಕಿ ದೈವಳ್ನ ಮುಗೊಟ್ಟು ಕೋರೆ ಕೂಲಿ ನಾಲಯಿ ಪೂರ ಚಿತ್ರಣ ಇತ್ತಂಡ ಒಂದು ದೇವೆರ್ಲೆ ಕಂತನ ಒಂಜಿ ಪೊರ್ಲ ಕಂಠದ ನರಮಾನೆ ಒರುತ ಮುಗ ಅವು ಮೂಲು ಒರುವರ ಕಪ್ಪ ಆಪುಂಡು ಒರುವರ ಬೊಳ್ಳಿಯನ್ನ ಬೊಳುಪ ಆಪುಂಡು ಬಂಗಾರಿಯನ್ನ ಸಿಂಗಾರ ಆಪುಂಡು ಅಂಚಿತ್ತನ ಕಾರಣಿಕದ ಮುಗ ಅವಿನಿಕ್ಕಲ ಮೂಲು ಕಂಡೇವದ ಬೂಡುಡು ತಿಯರ ತಿಕ್ಕೊಂಡು ಐತೊಟ್ಟಿಗೆ ಬೇತೆ ಬೇತೆ ಸೊತ್ತುಳು ಕೂಚಿ ಆದಿಪ್ಪು ಗಂಟೆ ಆದಿಪ್ಪು ಆನೆ ಪಡಬಡು ಬತ್ತಿನವು ಪೂರ ಮೊಕಲೆಗೆ ತಿಕ್ಕೊಂಡು ಅವೆನೆ ಕನತದೆ ಕಂಡೇವುದ ಬೂಡುಳು ದೈವಳಿಗೆ ಉಳ್ಳಾಯಗ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯ ನಿರ್ಮಾಣ ಆಪುಂಡು ಅಂಚಿತ್ತಿನ ಉಳ್ಳಾಯೇ ಧರ್ಮರಸು ಉಳ್ಳಾಯೇ ಧರ್ಮ ಇತ್ತಿನಂಚಿತ್ತಿನ ಬೂಡು ಕಂಡೇವು ಬೂಡು ಕೊನೆ ಊರುವೆರೆ ನಮ್ಮ ಸತ್ಯನಾಪುರದ ಸಿರಿನ ಬರಿವೋವು ಕೆಂಡ ಗುಜ್ಜರನ್ನ ಬರಿ ಅಂಚಿತ್ತಿನ ಸತ್ಯನಾಪುರದ ಸಿರಿಕ್ ಮೂಲ ಜೋಗವಂತನಂಚಿತ್ತನ ಕ್ರಮ ಉಂಡು ಅಂಚನೆ ಕುಮಾರಗಲ ಮೂಲು ಜೋಗ ಬರಪನಂಚಿತ್ತನ ಆಲಡೆ ಉಂಡು ಕಾರಣದಾದಂದು ಕೆಂಡ ಇಡೆ ಉಳ್ಳಾಯೆ ಬರ್ಪುನಂಚಿತ್ತನ ಪೊರ್ತುಡು ಮೂರು ಸಾರ ಕರಿಯ ಸಂಕಮಾಲೆ ಸಾವಿರ ಬುಳಿಯ ಸಂಕಮಾಲೆ ಇತ್ತಿನಂಚಿತ್ತನ ನಡೆ ಸಾವಿರ ಬೆರಮಾನೆರನ ಅಳಿತದೆ ಮೂಲು ಉಳ್ಳಾಯೆ ಕರಿಯ ಸಂಕಮಾಲೆ ಬುಳಿಯ ಸಂಕಮಾಲೆನ ಸಾನ್ನಿಧ್ಯ ಮಲ್ತಿರು ಪಣಪನಂಚಿತ್ತನ ಕಟ್ಟು ಪರಂಪರೆನ ಕೇನಬ ಅಂಚಾದು ಇನು ತುಳು ನೆಲತ ಅಸಂಖ್ಯ ಜನಕಲಿಗೆ ಆದಿ ಆಲಡೆ ಅದು ಕಂಡೇವುದ ಬೂಡಾದುಂಡು ಮೂಲು ಸಿರುಕಲಿಗೆ ಬರಿ ವಿಶೇಷವಾಯಿನ ಸೇವೆ ಕೊರದು ದಲ್ಯ ಉಂತದ ಆಯಿ ಬೊಕ್ಕನೆ ಅಪ್ಪಣೆದೆ ತೊಂದು ಆಯಿ ಬೊಕ್ಕನೆ ಉಳ್ಳಾಯನ ಭಂಡಾರ ಕಂಡೆ ಊಡುಡ್ದು ಬರಪನಂಚಿತ್ತನ ಕಟ್ಟು ಪರಂಪರೆ ಈ ನಡೆಟುಂಡು ಅಂಚಾದ ಅಂಚಿತ್ತನ ಮಮಲ್ಲ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರುಡು ಉಳ್ಳಾಯಗ್ ನಮಕ್ ಪಗ್ಗುಬೋದು ಬೇಷ ಬರ್ಪನ ಸಂಕ್ರಾಂತಿದ ಮನದನಿದ ಸಿಂಗೊಡೆದಾನೆ ಬೊಳ್ಳಿ ಬೊಳ್ಪು ಮೂಡ್ದು ಬರ್ಪನಂಚಿತ್ತನ ಸಂದರ್ಭಡು ಸಿರಿಮುಡಿತ ಜೋಗ ಬರ್ಪನ ಐಸಿರ I ತೊಟ್ಟಿಗೆ ಬಾಕಿ ಪರಿವಾರ ಶಕ್ತಿಲು ಮಾನಿಚ್ಚಿಡು ಬರ್ಪನಂಚಿತ್ತನ ಪುರ್ಲೆ ಬೇತೆ ಈ ನಡೆಕ ಪಂಡದ ಬರ್ಪನ ಸಭೆ ಕಮ್ಮಿ ಕೇಳದ ಬರ್ಪನ ಸಭೆ ಹೆಚ್ಚ ಅಂಚಿತನ ಕಾರ್ಣಿಕದ ನಡೆತ ಈ ಪೊರ್ಲ ಕಂಠದ ಚರಿತ್ರೆ ನಮ ತೆರಿಯೊಂಡ ಈ ನಡೆಟ್ಟು ಆ ಧರ್ಮ ದೈವಳ್ನ ಉಳ್ಳಾಯನ ಸಾನ್ನಿಧ್ಯದ ಪೊಲಬಲಿನ ಪೂರ ಬಲೆ ನಮ್ಮ ತೂದು ಬರ್ಕ. ನಮಸ್ಕಾರ ವೀಕ್ಷಕ ಬಂಧುಡೆ. ಸೂರ್ಯನ ಬೊಳ್ಪು ಓಡೆವರೆ ಮುಟ್ಟ ಬೂಳುಂಡೋ ಅಡೆವರೆ ಮುಟ್ಟೋ ಸೂರ್ಯವಂಶ ಇತ್ತಂಡು ಪಣಪನಂಚಿತ್ತಿನ ಒಂಜಿ ಪಾತ್ರೆ ಕೇಣಬ ಅಂಚೆನೆ ಉಳ್ಳಾಯ ದೈವದ ಮೂಲ ಸಾನ್ನಿಧ್ಯ ಓಲುಂತ ಕೇಂಡ ಅವು ಕಂಡೇವು ಐಗರಡ್ಡ ಪಾತೆರಚ್ಚಿ ಕಂಡೇವು ಒರಿ ಮುಕ್ಕಲ್ದಿ ಉಳ್ಳೇರು ಐಕ ಆರ್ನ ಪುದರ್ ಆದಿತ್ಯ ಮುಕ್ಕಲ್ದಿ ಎಂದೆ ಪುದರ್ ಆರ್ನ ಪುಟ್ಟು ಪುದರ್ ಎಂಚಿನನೇ ಇಪ್ಪಾಡು ಅವಳು ಮುಕ್ಕಲ್ದಿ ಆಪನಾರು ಆದಿತ್ಯ ಮುಕ್ಕಲ್ದಿ ಆದಿತ್ಯ ಬಂಡ ಸೂರ್ಯ ತುಳುನಾಡು ಏತ್ ಗಡಿ ಬತ್ತನ ಕುಳಿಪೇರು ಅಂಚನೆ ಪೂಪೂಚನದ ಗಡಿ ಕುಳಿಪುವ ಆ ರೀತಿದ ಗಡಿ ಇತ್ತಂಡ ಕಂಡೆವುದ ಒಂಜಿ ಆದಿತ್ಯ ಮುಕ್ಕಲ್ಜಲ್ಲಗ್ ಆ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಗೌರವ ದಾಯೆ ಆ ಉಳ್ಳಾಯನ ಒಂಜಿ ಗಡಿಬತ್ತಿನಾರು ಪಣಪುನಂಚಿತ್ತಿನ ಪುರ ಅಂಚಿತ್ತಿನ ಕಂಡೆವುದ ಉಳ್ಳಾಯನ ನಡೆಟ್ಟು ನಮ್ಮ ಬೈದ ಪೂಜ್ಯನೀಯ ಗೌರವಾನ್ವಿತ ಕಂಡೆವುದ ಆದಿತ್ಯ ಮುಕ್ಕಲ್ಲೆಲ್ಲು ನಮ್ಮೊಟ್ಟಿಗೊಳ್ಳೇರು ಆರಡ ಈ ಬಗೆಟ ಪಾತ್ರ ಕತೆ ಮಲ್ಪುಗ ಮುಕ್ಕಲ್ಲೆಲ್ಲೆ ಇರ್ನ ಆಶೀರ್ವಾದನೆ ಯಾನ ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ನಟ್ಟೊಂದುಳ್ಳೆ ಉಳ್ಳಾಯನ ಕಂಡೇವು ಕ್ಷೇತ್ರದ ಬಗೆಟ್ಟು ಆಯ್ತಾ ಚರಿತ್ರೆನ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತಿಳಿಪ. ಬಂದುಲೆ ಎರ್ಮಾಲ ಜಪ್ಪು ಕಂಡೇವು ಅಡೆಪು ಪಂಪಿಂಜಿ ಪ್ರಸಿದ್ಧಿ ಪಡೆಯಿನ ಈ ಕಂಡೇವುದ ಬೂಡ್ದ ಮಣ್ಣು. ಈ ಮಣ್ಣು ಪ್ರಾಚೀನ ಕಾಲಡು ಕಂಡೇವುದ ಗುತ್ತುಡು ದುಗ್ಗು ಬಲ್ಲಾಲ್ದಿ ಪಂಪಿನ ಒಡ್ತಿ ಪೊಡಿಂಜ ಹೋಗ್ತಾರೆ. ಆರಾಗೆ ರಡ್ಡು ಜನ ತಗೆಲ್ಲು ಕಾಮರಾಯ ದೇವರಾಯ ಪಂಪಿನ ರಡ್ಡು ಜನ ತಗೆಲ್ಲು ಅಕಲು ಪಡಾವು ಕಟ್ಟುವರಿಗೆ ಪಡಾವು ಕಟ್ಟನ ಪೊರ್ತುಡು ಪಡಾವು ಕಡಲು ಜಪ್ಪಂದಿನ ಪೊರ್ತುಡು ಬಾರಿ ಬೇಜಾರಡು ತಂಗಡ್ ನಡೆ ಬರ್ಪೇರಿಗೆ ಅರೆಗೆ ಪದನಾಜು ಜೋಕುಲಿಗೆ ಏರೆಗೆ ಬಲ್ಲಾಲ್ರೇಗೆ ಬುಡಿದಿಗೆ ತಲುಪ ಪೋದು ಅವು ನರಬಲಿಕೆ ನೋಡು ಪಡಾವು ನರಬಲಿಗೆ ಮನುಷ್ಯರ ನೆತ್ತೆರು ಕೊರಡು ಪಂಡದ ಪಡವು I ಅಲ್ಪ ಕಲಿಗೆ ಸ್ವಪ್ನ ಹಾಕೊಂಡು ಆ ಪೊರ್ದು ತನ್ನ ಬಡಿದಿರಬಹುದು ಪನ್ಪೇರು ಪದನಾಜು ಜೋಕುಲೆಡು ಒಂಜಿನ ಒಂಜಿ ಕೊರು ಮಗ ಕೊರು ಬಂಡದ ಬಡಿದಿರ ಕೇನೇರು ಆ ಪೊರ್ತರು ಬಡಿದಿ ತಾರಿಜ್ಜಾಲ ಕೊರ್ರೆ ಅಲ್ತ ಬಕ್ಕ ಕಂಡಿಯದ ಗುತ್ತುಗು ಬತ್ತದ ತನ್ನ ತಂಗಡಿಡ ಬಾರ ಬ ಮೋನೆಗೆ ಮಂಡ್ಯಗೆ ಕುಂಟು ಪಾಡೊಂದು ಬತ್ತದ ಕಂಕನೆ ಜೊಪ್ಪು ದಾದ ನೆರೆ ಇರು ದಾನೆ ಜೈದಾರ ದಾರಿ ಮಂಡೆ ಬೆಚ್ಚಡುಲ್ಲರ ದಾದ ದಾಲಾಜಿ ಮಗ ನಮ್ಮ ವಜ್ರ ವೈಡ್ಯೂರ ಕಣ್ಣಾರೆ ಮುತ್ತುರತ್ನ ಕಡರೆ ನಾವು ಪಡಾವ್ ಕಟ್ಟದ ಆಂಡ ಪಡಾವ್ ಇತ್ತ ಕಡಲ ಜಪ್ಪರ ಕೇನುಜಿ ಮುತ್ತುರತ್ನಕ್ಕೆ ಏನೊಂದುಂಡು ಒಂದು ನರಬಲಿಕೆ ಏನೊಂದುಂಡು ಪಂಡದ ಕೇ ಪಣ್ಪೇರಿಗೆ ಆ ಪೊರ್ತರು ಐಕೀರು ದಾಯ ಬುಲಿಪೋರಣ್ಣ ಎನ್ನ ಒರಿ ಮಗೆಯುಲ್ಲೆ ಆಯನ ಕೊಡದು ನರಬಲಿ ಕೊರ್ಲೆ ಪಂಡದು ತನ್ನ ತಂಗಡಿ ಪಣ್ಪೇರು. ನೇನು ಮೇರು ಸಂತೋಷೋಡು ಅಲೆ ಆಯನ ಕಡಲ ಬರಿಕಲೆ ತೊಂಪೋಣಾಗ ಆ ಪಡವು ತನ್ನಾತಿಗೆ ನರೆಲ್ದು ಕಡಲ ಜಪ್ಪುಣಿಗೆ ಇಂದು ಮೇರೆ ತೂದು ಅಲ್ಪನೆ ಮೇರು ಕಣ್ಣಾರ ತೂಯಿನಾರು ಅಲ್ಪನೆ ಕಡ ಅಡ್ಡ ಬೋರ್ದು ಪ್ರಾರ್ಥನೆ ಮಲ್ಪೇರು ತನ್ನ ಸತ್ತಲೇನು. ಆದಾಗ ಕೈತ್ತ ಉಂಗು ಉಂಗು ಕೈತ್ತ ಬಿರಿಯಲನ್ನು ಕಿನ್ಕನ ಬಿರಿಯಲನ್ನು ಕೊರ್ದು ಪಡವಗು ಅಲ್ಪನೆ ಆಹುತಿ ಕೊರ್ಪೇರು ಕಡಲು ಕಡಲ್ಡು ಪೋಪೇರು ಪೋದು ಮುತ್ತುರತ್ನ ವಜ್ರ ವೈಡ್ಯೂರ್ಯನ ಪತ್ತೊಂದು ಬರ್ಪಿಂಚಿತ್ರ ಪೊರ್ತುಡು ಏಳುಗಂಗೆ ಕಟೊಂದು ಪೋಪೇರು ಪೋದು ಬರ್ಪಿಂಚಿತ್ರ ಪೊರ್ತುಡು ವಜ್ರ ವೈಡ್ಯೂರ್ಯನ ಮಾತ ಪತ್ತೊಂದು ಬರ್ಪೇರು ಬತ್ತದ ಸಸಿತಲ್ಲ ರಾಜ್ಯಡು ಕೊಣಿಯೂರು ಆ ಪೊರ್ತುಡು ಅವಳು ಅಕಲೆ ತಿಕ್ಕೊಂಡು ಉಲ್ಲಾಯನ ಒಂಜಿ ಮುಗ ಒಂಜಿ ಕೂಚಿ ಒಂಜಿ ಕೊಂಬು ಈ ವಜ್ರ ವೈಡ್ಯೂರದ ಒಟ್ಟಿಗೆ ಆ ಮುಗೊನ್ನ ಈ ಕಂಡಿಯದ ಬುಡುಗು ಪತ್ತೊಂಬರ್ಪೇರು ಪತ್ತೊಂಬರ್ ಪಿಂಚಿತನ ಪೊರ್ತುಡು ಉಲ್ಲಾಯನ ಮುಗ ಅವು ನಿಜವಾದಲ ವಜ್ರ ವೈಡ್ಯೂರ್ಯತ್ತ ಒವುಂದೇ ಪಣರೆ ಆಪುಜಿ ವಜ್ರ ವೈಡ್ಯರದಾಲತ್ತು ಒಂಜಿ ಮುಗ ಖಾಲಿ ಒಂಜಿ ಮನುಷ್ಯ ರೂಪದ ಒಂಜಿ ಮುಗ ಅವು ಕಡಲಡು ಏಳುಗಂಗೆಡು ತಿಕ್ಕಿದಿನ ಮುಗ ಆ ಪೊರ್ತುಡು ಕಾಮರಾಯ ದೇವರಾಯ ಒಟ್ಟು ಬತ್ತದು ಆ ಪೊರ್ತುಡು ಕಡಲ್ದ ದಡೆ ಸೇರಿನ ಪೊರ್ತುಡು ಕಾಮರಾಯಲ ದೇವರಾಯಲ ಜಪ್ಪುವೆರು ಆ ಪೊರ್ತು ಒಂಜಿ ಬ್ರಾಣ ರೂಪೋಡು ಬತ್ತದು ಮೊಕಲ್ನ ಪಡೋಡು ಕುಲ್ಲುಂಡು ಅವೇ ಉಲ್ಲಾಯನ ಸ್ವರೂಪ ಆರು ಮೊಕಲ್ ಜಪ್ಪುವೆರು ಆರು ಬತ್ತದು ಸಸಿತಲ್ಲ ರಾಜ್ಯೋಡು ಕೊಣಿ ಊರುವೆರು ಕೊಣಿ ಊರ್ದು ಅವಳು ಸಸಿತಲ್ಲ ರಾಜ್ಯ ಕೊಣಿ ಊರ್ದು ಕಕ್ಕೆ ಬ ಕಕ್ಕೆ ಕುದುರೆಡ ಬಣ್ಣಗ ಉಲ್ಲಾಯನ ಪಡ ಉಂತುಂಡು ಪಿರಮ್ಮು ಕುಡ್ದು ತೂನಗ ಎನ್ನ ಈ ಪಡವನ್ನು ಉಂತಾಯಿನ ಏರು ಪಂಡದ ಮೇರು ಪಿರಮ್ಮು ಕುಡ್ದು ತೂನಗ ಗಂಗೆನಾಡಿ ಕುಮಾರಿ ಉಂತಾಯಿನಿಂದ ಗೊತ್ತಾಂಡು ಮೇರು ಜಪ್ಪು ಏರು ಜತ್ತದ ಮೂಜಿ ಮುಟ್ಟು ದುಂಪೊನಗ ಆಯ ಘೋರ ರೂಪೊಡು ತಿಂಚಿತನ ಗಂಗನಾಡಿ ಕುಮಾರಿ ಎಲ್ಲೆಲ್ಲಿ ಅದು ಉಲ್ಲಾಯಗ ಕಾರುಗ ಅಡ್ಡಬೂರು ಉಲ್ಲಾಯ ಬಲೆ ಉಲ್ಲಯೆ ಸಸಿತ್ತಲ್ ರಾಜ್ಯದ ಸಾರಂತಾಯ ಗರಡಿಗೆ ಬಲತ್ತ ಕಾರು ಪಾಡ್ದು ಉಲಾಯ ಪೊಗ್ಗಿಂಚಿತನ ಪೊರ್ತುಡು ಕಾಂತಾಬಾರೆ ಬುಧಬಾರೆ ರಡ್ಡು ಜನ ಅಕುಲು ಗರಡಿದ ಉಲಾಯಿ ಮಲ್ಲ ಯುದ್ಧ ಮಲ್ತೊಂದು ಉಲ್ಲೇರು ಉಲ್ಲಾಯ ಅಂತೋದು ಪಡ್ಡಾಯ ಬಾಕಿಲ್ ತೋಡ್ದು ಅಕುಲು ಬಡಕಾಯ ರಾಜ್ಯ ಬತ್ತಿಯರು ಉಲ್ಲಯ ಬತ್ತಿನ ಜಾಗಡಿ ಅಂಕುಲು ಉಂತು ಜಾ ಪಂಡದು ಅಕುಲು ಬಡಕಾಯ ರಾಜ್ಯ ಪಂಡ ಬರ್ಮ ಮಾಗನಿಡು ಅಕುಲು ನೆಲೆಯರು. ಅಲ್ತ್ ಉಲ್ಲಯ ಓಡೆಂತ ಒಂಜಿ ನುಡಿಗೊರಿಯರು ಸಾರಂತಾಯ ನಿಕ್ಕು ಹೋಮನೆಮ ಆವಡುಂದಾಂಡ ಯಾನ್ ಪೋದು ತಂಪುಲ್ಲ ಜಾಗ ಕಂಡಿಯೋದ ಬುಡುಡು ಯಾನ್ ನೆಲೆ ಆಪೆ ಆ ಪೊರ್ತುಡು ನಿಕ್ ಅಲ್ತ್ ಬಾಲ್ಬಂಡಾರ ನಿಕ್ಕಲು ಸಸಿತ್ತಲು ನಾಲ್ಕರೆ ಒಂಜಿ ರಾಜ್ಯ ಸೇರಿದು ಸಸಿತ್ತಲುಡ್ದು ಕಂಡಿಯೋದ ಬುಡುದು ಬಂಡಾರಗಂತದ್ದು ಮೂಲ ನೇಮ ಮಲ್ತಾಡ ಮಾತ್ರ ನಿಕ್ಕ ನೇಮ ಪಂಡದು ಆ ಕಾಲೋಡು ಕೊರ್ತಿಂಚಿತನ ಭಾಷೆ ಅವು ಇಣಿಕಲ ನಡುತ್ತೊಂದುಂಡು. ಅಂಚ ಉಲ್ಲಯ ಬತ್ತೇರು ಬತ್ತದ ಕಂಡಿಯೋದ ಬು ಕಂಡಿಯೋಗು ಬತ್ತದ ಜಪ್ಪುಂಚಿತನ ಪೊರ್ತುಡು ಮೊಗವೀರ ಸಮಾಜದ ಅಕಲು ರಡ್ಡು ಜನ ಅಕಲು ಬತ್ತದ ಮೂಲ ಉಲ್ಲಾಯನ ನೆಟ್ಟು ಓಡದಲ್ಪ ಪಡದಲ್ಪ ಉಂತುವೇರು. ಅದಕ್ಕೇನು ಎಡಕ್ಕೆ ಸಂಪುಲ್ಲ ಜಾಗ ಒಯ್ಪುಲ್ಲ ಸೀಮೆ ಒಲ್ಪಂಡು ಜಾಗ ಪಂಡದು ಅಕುಲು ಕೇನು ಅದಕ್ಕೆ ಜೈನ ಜಾಗ ಕಂಡಿಯೋದ ಬೋಡು ಪಂಡದು ಅಕಲು ಉಲ್ಲಾಯಡ ಪನ್ಪೇರು. ಅಂಚ ಉಲ್ಲಯ ಬತ್ತದ ಕಂಡಿಯೋದ ಬುಡುಡು ಇಂದೇ ಜಾಗಡು ಇಂದೇ ಜಾಗಡು ನೆಲೆ ಅದು ಅಲ್ತು ಪಕ್ಕ ಮುಡಾಯ ಮೊಕೊಡು ತೂನಗ ಎಂಕ್ ಬಟ್ರೆ ಚಾವಡಿ ಪಂಡು ಬೋಡು ಪಂಡದು ಉಲ್ಲಯ ನೇತಿ ಪೊರ್ತುಡು ಚೇಳಾಯರು ಬಟ್ರೆ ಚಾವಡಿ ನೇಲೆಯಲ್ಲು ಪಂಡದು ಬಟ್ರೆ ಚಾವಡಿ ಮಲ್ಪಯರು. ಅಲ್ತು ಪಕ್ಕ ಆಡ್ಡಪ್ಪ ಇತ್ತಿನ ಅಯ್ಯರ್ ಸತ್ಯಲ್ಲ ಒಂಜೊಂಜಿ ಜಾಗೆಗೆ ಚೇಳಾರ್ ಗುತ್ತು ಮಿತ್ತ ಗುತ್ತು ಜಾತ್ರೆ ಗುತ್ತು ಮಾತ ಜಾಗೆಗಳ ಪ್ರತಿಯೊಂಜಿ ದೈವಲ್ಲ ಪೋಯ ಪೋದು ಅವಳು ಇಣಿಕಲ ಅಕಲಿಗೆ ಆಗಬೋಗ ಅವನ್ನೊಂದು ಉಲ್ಲಯ ಮಾತ್ರ ಈ ಜಾಗಡ್ ನೆಲೆ ಆತಿರಡು. ಆಂಡ ಉಲ್ಲಯ ನೆಲೆ ಆತಿರಲ್ಲ ಪಂಚಶಕ್ತಿಲ್ಲ ಈ ಜಾಗಡ್ ನೆಲೆ ಆದುಲ್ಲೇರು. ಅಂಚ ಪಂಚಶಕ್ತಿಲ್ಲ ಈ ಜಾಗಡ್ ಉಲ್ಲೇರು ಉಲ್ಲಯ ಪ್ರಧಾನವಾದ ಇತ್ತೆಡ್ಡಲ ಪಂಚ ದೈವಲು ಉಲ್ಲಾಯನ ಬಲತವಾಗೋಡು ನೆಲೆ ಆದುಲ್ಲೇರು ಪಂಪಿನ ಈ ಜಾಗಡ್ ಪನ್ಪೆ ಮುಕ್ಕಲ್ ನೆಲೆ. ಈ ಕಂಡಿವುದ ಈ ಕಾರ್ಣಿಕದ ಮನ್ನಡ ಕರಿಯ ಸಂಕಮಾಲೆ ಬುಲಿಯ ಸಂಕಮಾಲೆ ಕರಿಯನಾಗೆ ಬುಲಿಯನಾಗೆ ಪನ್ಪನ ಪುರಾಪುಡು ಮೆರೆಪೇರಂದು ಕೇಳ್ಪೆ ಆಯ್ತ ಕತೆ ತಾನೆ. ಉಲ್ಲಯೇ ಬರ್ಪಿಂಚಿತ್ತಿನ ಪೊರ್ತುಡು ಈ ಕ್ಷೇತ್ರಡು ಸಾರತ್ತೊಂಜಿ ತೋಟಿಗೆ ಬ್ರಾಣಿಯರು ಸಾರತ್ತೊಂಜಿ ಕರಿಯನಾಗೆ ಬೊಳ್ಳಿಯನಾಗೆ ಎತ್ತನು ಅವೇನು ಪೂರ ಅಲ್ತದು ಒಂಜಿ ಕರಿಯನಾಗೆ ಒಂಜಿ ಬೊಳ್ಳಿಯನಾಗೆ ಪಂಡದು ಉಲ್ಲಯ ಮಲ್ದೇರು. ಈ ಅವೇ ಕರಿಯನಾಗೆ ಬೊಳ್ಳಿಯನಾಗೆ ಪ್ರತಿ ಒಂಜಿ ಜಾತಿ ಪ್ರತಿಯೊಂಜಿ ಸಮುದಾಯಗಳ ಮೂಲು ಆದಿ ಆಲಡೆ ಪಂಡದು ಇಣಿಕಲ ಮೆರೆಯೊಂದು ಬರ್ಪುಡು. ಆದಿ ಆಲಡೆ ಪಂಡದು ಈ ಇಣಿಕಲ ಮೆರೆಯೊಂದು ಬರ್ಪುಡು ಪಂಡ ಪ್ರತಿಯೊಂಜಿ ಜಾತಿಗಳ ಪ್ರತಿಯೊಂಜಿ ಸಮುದಾಯಗಳ ಪಂಡ ಬಟನಗಲೆ ಪತಿ ಬಟನಗಲೆಲ್ಲ ಮೂಲು ಆಲಡೆ ಪಂಡದು ಉಂಡು. ಐಕ್ ಕರಿಯನಾಗೆ ಬೊಲ್ಯನಾಗೇನೆ ಸುರುತ್ತ ಒಂಜಿ ಸುಗಿಪು ಸುಗಿಪು. ಈ ಬೆರ್ಮೆರೆ ಸೃಷ್ಟಿಡೆ ಖ್ಯಾತಿ ಪೋಯಿನಂಚಿತ್ತನ ಮಣ್ಣು ನಮ್ಮ ಕಂಡೆವುದ ಬೂಡು ಅತಂಡ ಕಂಡೆವುದ ಆದಿ ಆಲಡೆ ಕಂಡೆವುದ ಉಳ್ಳಾಯ ಪರಿವಾರ ಶಕ್ತಿನ ಸಾನ್ನಿಧ್ಯ ಮುಕ್ಕಲ್ದಲ್ಲಿ ಮೂಲು ಕಂಡೆ ಬೂಡು ಸಹಿತವಾದ ಏತು ಜಾಗೆ ಜಾಗೆಲ್ಲ ನೆಕ್ಕು ಸಂಬಂಧಪಟ್ಟ ಒಟ್ಟುಗು ಗುತ್ತು ಬರ್ಕೇಡು ಮೂಜು ಜಾಗೆ ಬೊಕ್ಕ ಮರಕ್ಕಲಿರ್ನ ಮೊಗವೀರಡು ಅಂಚನೆ ಬಿಲ್ಲವರ್ಸಡು ಜಾಗೆಯಲ್ಲುಂಡು. ಬಿಲ್ಲವರ್ಸ ಸಮುದಾಯಗೂ ಮೂಲು ಪೆಟ್ಟಿಗೆ ತುಂಬುನ ಅಧಿಕಾರ ಇಣಿಕಲ ಉಂಡು. ಬೊಕ್ಕ ಸ ಮಿತ್ರಪಟ್ಟಣದಕ್ಲೆಗ್ ಮೂಲು ದುಂಬು ಧ್ವಜ ಮರ ಕೊಡಿ ಏರ್ನ ಪೊರ್ತುಡು ಅಕುಲ್ ಬತ್ ಮೂಲು ಮರ ಏರೋಡು ಇತ್ತವು ಮೂಲು ಶಾಶ್ವತ ಅದು ಮರ ಉಂಡು. ಅಲ್ತ ಬೊಕ್ಕ ಮೂಲು ಪಲ್ಲಕ್ಕಿ ತುಂಬೋಡು ಬೊಕ್ಕ ಮೂಲು ಅಕುಲು ಉಲ್ಲಾಯನ ಜೋಗ ಬರಿಪಿನ ಪೊರ್ತುಡು ಹರಿವಾಣ ಬತ್ತೋಡು ಕೊಡಿ ಏರೋಡು ಇಂದು ಮಾತ ಇನಿಕಲೆ ಮೊಗವೀರ ಸಮಾಜದಕ್ಕೂ ಮೂಲಕಲೆ ಸ್ಥಾನಮಾನದ ಗೌರವ ಉಂಡು. ಬಾರಿ ಪೊರ್ಲುದ ಕತೆ ಇತ್ತೆ ಕಂಡೆವುಡು ಮೀನು ಬತ್ತುನಂಚಿತ್ತನ ಕ್ರಮ ಮೀನು ಪಾಡ್ದಾಯಿ ಬೊಕ್ಕ ಅಕುಲು ಮೀನು ಬತ್ತು ಬೇರೆ ದುಮ್ಮು ಮಗವೀರ ಸಮುದಾಯದಕುಲು ಜಾಸ್ತಿ ಇತ್ತೆ ಮಾತ ಧರ್ಮದಕುಲ ದುಂಬುಲ ಮಾತ ಧರ್ಮದಕುಲು ಮಾತ ಧರ್ಮದಕುಲ ಬತ್ತು ಬೇರೆ ಐಟ್ ಬತ್ತಿನಂಚಿತ್ತಿನ ಮೊಗವೀರರು ಮೇಲಂಟೆರು ಪಣಪುನ ಆ ಮೀನನ್ನು ಕನದ ಪತ್ತಿನ ಮೀನಡು ಒಂತೆ ಮೀನು ಕಂಡೆ ಊಡು ಕನ ಕಂಡೆ ಊಡು ಕನತ ನಿಕಲವಲ್ಲ ಅಗಿಲ್ ಬಲಸ ಅಗಿಲ್ ಬಲಸ ಚಿತ್ತನ ಪದ್ಧತಿ ಪೂರ್ವದ ಬತ್ತನ ಇನಿಕಲ ಆಕ್ರಮ ನಡತು ಅವು ಸಂಕ್ರಾಂತಿ ದಾನಿಯೋ ಅಥವಾ ಸಿಂಗಡ ದಾನಿಯೋ ಅತ್ತ ಒಂಜಿ ತಿಂಗಳು ದುಂಬು ಕಂಡಿ ಅಡೆಪ್ಪು ಬಂಡದುಂಡು ಹಾ ಹಾ ಒಂಜಿ ತಿಂಗಳು ದುಂಬು ಕಂಡಿ ಅಲ್ತು ಬಕ್ಕ ಸುದೆ ಕೇರಳ ಜಪ್ಪುಜೇರು ಮೀನು ಪತ್ತರಡು ವೀಕ್ಲ ಜಪ್ಪುಜೇರು ಅವು ಇನಿಕ್ಲ ಅವೇ ಸಂಪ್ರದಾಯ ಉಂಡು ಒಂಜಿ ತಿಂಗಳು ದುಂಬು ಇಂಕ್ಲ ಪ್ರಸಾದ ಪಾಡು ಮುಲ್ತ ಜಾತ್ರೆ ಹಿಡ್ದು ಒಂಜಿ ತಿಂಗಳು ಒಂಜಿ ತಿಂಗಳು ದುಂಬು ದುಂಬುದ ಕಾಲೋಡು ಆನೆಗಟ್ಟದ ಅಂತಿತ್ತು ಪೊರ್ತುಡು ಎಂಕಲ್ನ ಹಿರಿಯ ಹಾಕಲು ಹೋದೈಕ್ ಪ್ರಸಾದ ಪಾಡ್ದು ಬರುವಂತೇರಿ ಅಂಡ ಕಾಲಕ್ರಮೇಣ ಅದು ಒಂಜಿ ಆನೆಗಟ್ಟ ಆಯ್ನ ಹಿಡ್ದ ಹತ್ರ ಅಲ್ತು ಬೊಕ್ಕ ದೈವ ಅವು ಪಾಡ್ರೆ ಬಲ್ಲಿತ್ತನ ಪಂಡದ ಎಂಕಲ್ನ ಹಿರಿಯ ಹಾಕ್ಲೇನು ಒಂತೆ ನುಮಲ್ದೇರು ಅಲ್ತು ಬೊಕ್ಕ ಆರು ಬೇತಂತ ವ್ಯತ್ಯಾಸ ಉಂಟು ತೀರ್ಪು ಅಂಚ ಪ್ರಸಾದ ಪಾಡ್ದು ಅನೆಗಟ್ಟ ಆತೀನಿ ಅನೆಗಟ್ಟ ಆರ ಬಲ್ಲಿತ್ತನು ಅನೆಗಟ್ಟ ಇತ್ತದ ಪರಿಸ್ಥಿತಿ ಆನೆಗಟ್ಟ ಪಂಡ ಪ್ರತಿಯೊಂಜಿ ಕೃಷಿಕರಿಗಳ ಆನೆಗಟ್ಟ ಅಗತ್ಯ ದುಮ್ಮದ ಕಾಲೋಡು ಅರೇನು ಒಂಜಿ ಬೇತಂಜಿ ವಿಚಾರೋಡು ಅಕಲು ಲೆತ್ತೊಂಬೋದು ಅರೇನು ಐತ ಕಾಂಟ್ರಾಕ್ಟ್ ಮದರ್ಕಲು ಅವೇನು ಅರೆ ಲೆತ್ತೊಂಬೋದು ಐಕ್ ಪ್ರಸಾದ ಪಾಡಾಯರು ಅಲ್ತು ಬಕ್ಕ ಅವು ಆನೆಕಟ್ಟದ ಗಂಡಿ ಉಂತುದುಂಡು ಮೊಕ್ಕಲು ಏರೇನು ಕಂತದ ಪ್ರಸಾದ ಪಾಡಿಡ್ಡಲ ಆ ಗಂಡಿ ಉಂತುದು ಪಂಡ ಅವು ಹಿರಿಯಾಕಲಿಗೆ ಇನಿಕಲ ಗೊತ್ತುಂಡು ಆ ವಿಷಯలు ಅವೇನು ಕಲ್ಕುಡೆ ಹೋದು ರಾತಾರಾತ್ರಿ ಇಡ್ಬೋದು ಆ ಕಟ್ಟನು ಕಡ್ತೊಂದಿತ್ತೆ ಪಂಪಿನೇನು ಇತಿಹಾಸಲು ನನ್ನ ಇತಿಹಾಸಲುಂಡು ಕಲ್ಕುಡೆ ಪಂಡ ಮೂಲು ಬಾರಿ ಪವರ್ಫುಲ್ ದೈವ ಆ ಕಾಲೋಡ್ಲ ಇನಿಕ್ಲ ಕಲ್ಕುಡೆ ಕಲ್ರುಟ್ಟಿ ವರ್ತೆ ತೂಕತ್ತಿರಿ ಪಂಜುರ್ಲಿ ಕಾಲಮ್ಮ ಆಜಿ ಜನ ಸತ್ಯಲು ತಿರ್ತದು ಐಕ್ ಮಧುಮಾಸ ಉಲ್ಲಾಗ್ ಪಂಚದೇವಿಲಿ ದಾಲ ಮಧುಮಾಸ ಆರೆಜ್ಜಿ ಪತ್ತನ ಜೆಕ್ ಕಲ್ಕುಡಾಗ್ ಬೋಲು ಸಿರಿಸಿಂಗಾರದ ನೇಮ ಕಲ್ಕುಡಾಗ್ ಪರಿವಾರ ದೈವಲಿ ಸಿರಿಸಿಂಗಾರದ ನೇಮ ಉಂಡು ಅವು ಇನಿಕ್ಲ ನಡತೊಂದುಂಡು ಕಲ್ಕುಡೆ ಪಚ್ಚ ಬಗೆಯಲ್ಲಿ ಮೂಲು ಮೊಗವೀರ ಸಮಾಜದಕ್ಲು ಮಿತ್ತಡ್ದು ಇತ್ತೇರು ನೆಕ್ಕೇನೆ ಪಟ್ನಾ ಪಂಡದುಂಡು ಐಟ್ ಮೊಗವೀರ ಸಮಾಜದಕ್ಲು 32 ವಕ್ಕೇಲ್ ಇತ್ತೇರು 32 ವಕ್ಕೇಲ್ ದಾಖಲೆಯನ್ನ ಕಲ್ಕುಡೆ ಪಚ್ಚ ಬಗೆಯಲ್ಲಿ ತೂದು ಇದು ಗಿಡದ್ದನ್ನು ಐಕ್ ಕಾರಣ ಉಂಡು ಕೆಲವು ವಿಷಯಗಳು ಅವು ಏನು ಮಾತ್ರ ಇತ್ತೆ ಬಹಿರಂಗವಾದ ಪಣರ ಕೆಲವು ವಿಷಯ ಆಪುಜಿ ಐಟೆಂಗಲ್ನ ಶಂಕರ್ ಸುವರ್ಣರು ಮೂಲ ಅಷ್ಟಮಂಗಲ ಪ್ರಶ್ನೆ ಅನಾಗ ಪುದುವಳ್ಳ ಕೇಂಡೇರು ಎಂಕುಲು ಈತ ಸದ್ಯಡು ಮೂಲು ಈ ಕೆಲಸ ಮಲ್ಪ ಎಂಕಲು ದಾಯ ಕಲ್ಕುಡೆ ಗಿಡತ್ತೆ ಪಂಡದು ಅದ ಮಾದಾ ಪುದುವಾಲ್ ಎನ್ನಡ ಕೇಂಡೇರು ಎಲ್ಲ ವಿಷಯ ಹೇಳ್ಬೋದಾ ಅಂಡೆ ಹೇಳಿ వంಡೆ ಆರು ಬಹಿರಂಗವಾದ ಪಂಡೇರು ಅಲ್ತು ಪಕ್ಕ ಶಂಕರ್ ಸುವರ್ಣರು ಒಪ್ಪಿಯರು ಮಿತ್ರಪಟ್ಟಣದ ಸಮಾಜದ ಒಪ್ಪಿದೇರು ಅಲ್ತು ಪಕ್ಕ ಅಕಲು ಈ ಮಣ್ಣನ್ನು ಬುಡ್ದು ಇಣಿಕ್ಲ ಬರ್ಪೇರು ಅಕಲು ಪಡ್ಡಾಯ ಪೋದು ನೆಲೆ ಹತ್ತೇರು ಸಿರಿಕುಲು ಎಳುವೇರು ಸಿರಿಕುಲು ಬೊಕ್ಕ ಒರಿಗುಮಾರಿ ಒರಿಕುಮಾರನ್ ಬೊಲಿಯಶ್ವತ್ಥದ ಮರತ ಮುದೇಳ್ದು ಜೋಗ ಆಕಲಿನ ಉಂಡು ಮಲ್ಪೆರೆ ಉಂಡು ಅವು ಇಡೇ ಸಿರಿಕುಲು ಬೊಕ್ಕ ಕುಮಾರಿ ವಾರಿ ಕದಿಕ್ಕೆ ಹಿಡ್ದು ಸಿರಿಕ್ಲೇನು ಉಲ್ಲೈ ಬಣ್ಣಾಗ್ಲೆ ತೊಂಬೈದೀನಿ ಪಂಚ ಕತ್ತೆಲ್ಲ ಉಂಡು ಕುಮಾರ್ ಐಕ್ ಸುವರ್ಣ ಬರಿತಾಕಲು ಕುಮಾರಾಗ ಸುವರ್ಣ ಬರಿತಾಕಲೇ ಆವಡು ಇನಿಕ್ಲ ಸುವರ್ಣ ಭರಿತ ಬಿಲ್ಲ ವರ್ಷಡು ಸುವರ್ಣ ಭರಿತಾಕಲಿ ಮೂಲು ದರ್ಶನ ಉಂಟು ದರ್ಶನ ಉಂಟೋಡು ಅಂಚತ್ತೆ ಮೂಲು ಕಾಲಕ್ರಮ ಇತ್ತ ಐಕ ಅಕಲ ಮನೆತನ ಉಂಡು ಪೂರಲ ಉಂಡು ಅಕಲೆಲ್ಲ ಗೌರವ ಉಂಡು ಆಂಡ ಸುವರ್ಣ ಮನೆತನದ ಜವಣೇರು ಎರ್ಲ ಇತ್ತೆ ಉಂತರ ಕೇನು ಜೇರು ಅಂಚಾದಿತ್ತೆ ಪಿದಾಡ್ದ ಜನಕಂತದ್ದು ಮೂಲು ಕುಮಾರನು ಉಂಡು ಅಲ್ಪ ಇಜಿನ ಮುಲ್ತಕುಲೆ ಸುವರ್ಣ ಭರಿತಕುಲೆ ಮೂಲು ಕುಮಾರಗ್ ಜೋಗಗುಂತೋಡು ಉಂಟೋಡು ಉಂಟು ಸಿರಿಕುಲೆಗ್ ಉಂತನಕಲು ಒಲ್ತಲ ಬರ್ಪನ ಬರ್ಪುಂಡು ಐಟ್ಲ ಸಿರಿಕ್ಲೆಗ್ಲ ಎಂಚ ಗೊತ್ತುಂಡೆ ಶೆಟ್ರನಕಲೆಡ ಗುಜರಣ್ಣ ಸಂತಾನದ ಪಂಜು ಗುಜರಣ್ಣ ಬರಿತಕುಲೆ ತಗುಲು ಸಿರಿಕ್ ಉಂತೋಡು ಈತ ವಿಷಯದಾದ ಪಂಡೆ ಗೊತ್ತುಂಡೆ ಈತ ಬಾಕಿ ತಗುಲು ಅಬ್ಬಗ ದಾರಗ ಮೈಯಗ ಮೈಪಗ ಪೂರ ಉಂತೇರು ಅಕುಲು ಪಂಪಿಂಜನೆ ಅಂಕುಲು ಕಂಡಿಡು ಸಿರಿಕ್ ಉಂತು ಅಂದ್ ಸಿರಿಕ್ ಪಂಡ ಒಂಜೇ ಪುಂಜೆ ಉಂತು ಗುಜರಣ್ಣ ಬರಿತ ಗುಜರಣ್ಣ ಬರಿತ ಪುಂಜೆ ಒಂಜಿ ಮಾತ್ರ ಮಾತ್ರ ಸಿರಿಕ್ ಉಂತೋಡು ಯಜಮಾನ್ರೆ ಮೂಲು ಗುಜರಣ್ಣ ಬರಿ ಬನ್ನಾಗ ಆ ಬರಿತಕಲೆಗ್ ಮಾತ ವಿಭಾಗಗಳು ಅಕುಲ ಆವಡು ಪೇರು ವಾ ವಾ ವಿಭಾಗಡ ನಮಕ್ ಗುಜರಣ್ಣ ಅದು ಗುಜರಣ್ಣ ಬರಿತಾಕಲು ಪಂಡ ಆ ಪನ್ನಂಡ ಪಬ್ಲಿಕ್ ಪಂಡ ಮತ್ತೆ ಗುಜರಣ್ಣ ಬರಿತಾಕಲು ಬರಿಟ್ಟು ಶ್ರೇಷ್ಠ ಬರಿ ಪಂಡ ಕಾಂತೇರ್ಜಿ ಮಾಜಾಕಲ್ನ ಒಕ್ಕೆತ್ತಿ ಬಣ್ಣಾಕಲ್ನ ಬೇರಿ ಬತ್ತೊಂಬೈದು ಇಂಚಿದ ದೈವ ಕಾಂತೇರ್ಜಿ ಅವು ಹಿರಿಯಗಳ ಗೊತ್ತುಪ್ಪು ಕಾಂತೇರ್ಜಿ ಮಾ ಧೂಮಾವತಿ ಅಂಚ ಈ ಗುಜರಣ್ಣ ಬರಿತಾಕಲೆಗೆ ಪ್ರತಿ ಒಂಜಿಲ ಪಂಡಾಕಲು ಸತ್ಯದ ಜನಕಲು ಒಂಜಿ ಪನ್ ನಾಯಿಗೆ ಬೊಜ್ಜ ಮಲ್ದಿನಕಲು ಪನ್ಪೇರ್ಗೆ ಪನ್ಪೇರ್ ನಾಯಿ ಬೊಜ್ಜ ಮಲ್ದಿನಕಲು ಪಂಡದು ಗುಜರಣ್ಣ ನಾಯಿ ಬೊಜ್ಜು ಪಂಡಾಕ್ಲು ಆತ ಸತ್ಯವಾದಿಗಳು ಆತ ಧರ್ಮಿಷ್ಠ ದಾದಕ್ಕೋಸ್ಕರ ನಾಯಿಗೆ ಬೊಜ್ಜ ಮಲ್ತಿಪ್ಪೇರಕಲೆ ಪಂಡ ಆಕ್ಲು ಅಂಜಿ ಸಾಕು ನಾಯಿ ಆಕಲ ಇಲ್ಲಾಡ್ತಿನ ಅಂಜಿ ನಾಯಿ ಎಡ್ಡೆ ಎಡ್ಡೆ ಅಂತಿನ ಭಾರಿ ಬುದ್ಧಿವಂತಿಕೆ ಅದ ನಾಯಿ. ಯಜಮಾನೆ ಬಣ್ಣಂಗೆ ಅವು ಬಂಜಿ ದಿನೊಂದು ಒಲ್ತರ ಪೋದು ಬಣ್ಣಗ ಬಂಜಿ ದಿನೊಂದು ತುಜಿಗೆ ಅವು ಆರು ಬಣ್ಣಂಗೆ ಬತ್ತಿನದ ಬೊಕ್ಕ ಆ ನಾಯಿ ಬಂಜಿ ತಿನ್ಗೆ ಐಕ ಆ ನಾಯಿ ಬೊಕ್ಕ ಒಂದಿನ ಒಂಜಿದ ಸರ್ತಿ ಪ್ರಾಣ ಬುಂಡು ಪ್ರಾಣ ಬುಣ್ಣಾರಿಗೆ ಬಾರಿ ದುಕ್ಕೋಡಾರು ಯಾಂತ ಅಂಕದಿನ ಯಾಪ ನೋಲ್ತಾನೆ ಇಂಚೆನೆ ಮಲ್ಪರೆ ಬಲ್ಲಿ ಪಂಡದು ಆರು ಕೌಂತೆ ಕುಂಟುಪಾತ ಪಾಡ್ದು ಸಂಪ್ರದಾಯ ಪ್ರಕಾರ ಕೌಂತೇರು ಅದ ಆರೆಗ್ ಯಾರವರಿ ಪಂಡಿಗೆ ಈ ನಾಯಿನ ಕೌಂತಾರತ ಈಗ ಬೊಜ್ಜ ಮಲ್ಪೋಡು ಆರು ಸತ್ಯದ ಕಾಲ ಆರು ಆಯ್ ಪಂಡೆ ತಗೊಂಡು ನಾಯಿಗೆ ಬೊಜ್ಜ ಮಲ್ತೇರು ನಾಯಿಗೆ ಬೊಜ್ಜ ಮಲ್ಪರೆ ಅನ್ನಾಗ ನಾಯಿದ ಒಣಸ್ ಮಲ್ಪರೆ ಯಾರ್ಲ ತಯಾರಜ್ಜಿ ಐಕೆ ವರಣ ಇರೆ ಕೊಂಜಿ ವರಣ ಇರೆ ಕೊಂಜಿ ವರಣ ಕೊರ್ಪೆ ಪಂಡದು ಆರು ಪ್ರಚಾರ ಮಲ್ಪೆ ಅತ್ತ ಜನಕಲಿಗೆ ಆಸೆ ನಾಯಿ ವರಣ ಇರೆ ಕೊಂಜಿ ವರಣ ಕೊರ್ಪೆ ಗದರ್ ಗದರ್ ಗುಂಜಿ ಪವನ್ ಕೊರ್ಪೆತ್ತ ಪಂಡದು ಜನಕ ಪವನ್ ಅಂದು ಬತ್ತೇರು ಅದಾಗ ಹಾಕ್ಲಿಕ್ಕೆ ಪುದರ್ ಗೊಜರನ್ನ ಮಕ್ಕಳು ನಾಯಿ ಬೊಜ್ಜ ಮಲ್ದಿನ ಮಕ್ಕಳು ಪಂಡದು ಅಂಚ ಗದರ್ ಐಟ್ ನಮಕ್ ನಾಯಿ ಪಣಪುನಂಚಿತ್ತಿನ ಒಂಜಿ ಕೃತಜ್ಞತೆ ಇತ್ತಿನಂಚಿತ್ತನ ಪ್ರಾಣಿಗೆ ಪ್ರಾಣಿಗೆ ಆತ ಜೀವ ಮೌಲ್ಯ ಕೊಡ್ತಾನಕ್ಲು ಗುಜರಣ್ಣ ಬರಿ ಗುಜರಣ್ಣ ಬರಿತ ಆತ ಜೀವದ ಮಿತ್ತು ಆತ ಪ್ರೀತಿ ಪ್ರೀತಿ ಇತ್ತಿನ ಇದು ಮೂಲು ನೇಮ ಕಟ್ಟುನಾರು ಗುಜರಣ್ಣ ಬರಿತಾರ ಅವರು ಮುಕ್ಕಲ್ದೆಲ್ಲ ಅಪನಾರು ಗುಜರಣ್ಣ ಬರಿತಾರ ಅವರು ಬೊಕ್ಕ ಕುಮಾರಿ ಕುಮಾರಿ ಅಂತ ಕುಮಾರವಂತನಕಲು ಕುಮಾರವಂತನಕು ಸುವರ್ಣ ಬರಿತಕಲು ಸಿರಿಕುಂತನಕಲು ಗುಜರಣ್ಣ ಬರಿತಕಲು ಅವಳು ಬೇತೆ ಅಂಚೆ ಮತ್ತೆ ಕೆಲವು ಕಟ್ಟು ಪೂರ ಈನ ವಾಲಗದ ಕುಲ ಅಂಚಪುರದಾಲ ಉಂಡು ಅಂಚದಾಲ ಈ ಮೂಜಿ ಪ್ರಾಮುಖ್ಯ ವಿಭಾಗ ಸಿರಿಕುಂತನಕುಲು ನೇಮಕಟ್ಟುನಕುಲು ಪ್ರಧಾನ ಮುಕ್ಕಲ್ಜೆ ಆಯ್ನ ಅವು ಗುಜರಣ್ಣ ಬರಿತಕಲೆ ಬರಿತಕುಲು ಆವಡು ಭಾರಿ ಎಡ್ಡೆ ವಿಚಾರ ಮುಕ್ಕಲ್ದೆಲ್ಲ ಕುಡುಂಜಿ ಸಂಗತಿ ನಮಕ್ ಈತ ಪೂರ ವ್ಯವಸ್ಥೆ ಉಂಟು ನಮ್ಮ ಕಂಡೆವು ಅಡೆಪು ಎರ್ಮಾಳ ಜಪ್ಪು ಮಣಪು ನಂಚುತ್ತನ ಈ ಪರಂಪರೆ ನಂಗೆ ಒರಿಯೊಡೊಂದಂಡ ಈ ಪರಂಪರೆನ ಯಥಾ ರೀತಿ ಒರಿಯೊಡೊಂದಂಡ ಪ್ರಸ್ತುತ ಕಾಲಘಟ್ಟಡು ಮಸ್ತ್ ಸಮಸ್ಯೆ ಲೆಕ್ಕೊಂಡು ವಾ ರೀತಿ ಒಂದಿನ ಅಭಿವೃದ್ಧಿ ನಾನೊಂಜಿ ಬೊಕ್ಕೊಂಜಿ ವಿಭಾಗ ಮಲ್ಪೆರೆ ಸಾಧ್ಯ. ಸಮಸ್ಯೆಲು ಇತ್ತನೆ ಉದ್ಭವಲ ಅವನ್ ಬರ್ಪುಂಡು ಕೆಲವು ವಿಷಯಲೇಡಿ ಅಂಡ ಕಾಲಕ್ರಮೇಣವಾದ ಪಂಡ ಎಂಕಲ್ನ ಕುಟುಂಬದಲ್ಲ ಮಲ್ಲ ಕುಟುಂಬ ಎಲ್ಲಿ ಕುಟುಂಬ ಬೊಕ್ಕ ಎನ್ನಂಜಿನ ಇದ್ದಾರೆ ಉಲ್ಲಾಗ ಎಂಚೆ ಬೋಡಂಚ ಮಲ್ಪವ ಪೋಪೇರು ಅಂದು ಉಲ್ಲಾಗ ಎಂಚೆ ಬೋಡಂಚ ಮಲ್ಪವ ಪೋಪೇರು ಪಂಪಿನ ಅಂಜಿ ಎನ್ನ ಮುಲ್ತ ಕಟ್ಟು ಕ್ರಮಗಳು ಇತ್ತೆ ಉತ್ಸವ ಆಪುಂಡು ಚೌತಿ ಪರ್ಬ ಸಂಕ್ರಾಂತಿ ಒಂದು ಓಪುರ ನಡಪುಂಡು ಮೂಲು ಸಂಕ್ರಾಂತಿ ಪ್ರತಿ ಸಂಕ್ರಾಂತಿ ಆಪುಂಡು ಮಸ್ತ್ ಜನ ಒಣಸು ಮತ್ತು ಮುಂದು ಮಸ್ತ್ ಜನ ಬರ್ಪೇರು ಇತ್ತೆ ದಾದ ಬಂಡತೆ ಎರಡು ಮೂರು ವರ್ಷ ತಿಂಗಳು ಒಣಸು ಮೂಲ ತಯಾರು ಮಲ್ದ ಬತ್ತಿನ ಬಾತ ಭಕ್ತರುಗಳ ಅನ್ನದಾನ ಜನಕ್ಲೆಗ್ಲ ಅನ್ನದಾನ ಮುಲು ಮಲ್ತೊಂದುಂಡು ಅಂಚೌತಿ ನಡತೊಂದುಂಡು ಬೊಕ್ಕ ಚೌತಿ ಪರ್ಬ ಚೌತಿ ಒಂಜೇ ದಿನ ಬಿನ ಚೌತಿದಾನಿ ಚೌತಿ ಪರ್ಬದಾನಿ ದೆಕ್ಕ ಪೇತನೆ ಪ್ರತಿ ದಿನ ಮಲ್ತದು ಚೌತಿ ಪರ್ಬ ಒಟ್ಟಿಗೆ ಒಟ್ಟಿಗೆ ಚೌತಿ ಪರ್ಬ ಒಟ್ಟು ದುಮ್ಮುಣಿಚ ಕಟ್ಟೆ ಕಟ್ಟು ಮಲ್ತವ ಈಡೇಕ್ ಭಂಡಾರ ಬತ್ತು ಮೂಲು ಚೌತಿ ಪರ್ಬ ಮಲ್ತ ಅಲ್ದ ఒక ಭಂಡಾರ ಬಲೀಂದ್ರ ಲೆಪ್ಪುನ ಕ್ರಮ ಬಲೀಂದ್ರ ಲೆಪ್ಪುನ ಕ್ರಮ ಅವು ಪೂರ ಉಂಡು ಅವು ಪೂರ ಉಂಡು ದುಮ್ಮದ ಕಟ್ಟದ ಪ್ರಕಾರ ಪೂರ ಉಂಡು ಬ್ರಹ್ಮಸ್ಥಾನಗಳು ಅಂಚೇನೆ ಪೂರ ಬ್ರಹ್ಮರೇ ತಂಬಿಲಾದ ಅಲ್ತು ಇಡೀ ಬರ್ಪಿ. ಅಖೀರಿದ ಕುಡುಂಜಿ ಪ್ರಶ್ನೆ ದಾದಂತ ಕಂಡ ನಮ್ಮ ಸತ್ಯುಳೆಗೆ ಒಂಜಿ ಶ್ರೇಷ್ಠವಾಯಿನ ಪರಕೆವು ಮೂಲು ಮಲ್ಲ ಶ್ರೇಷ್ಠ ಪರಕೆ ಬಂದ ಕುಡುತಾರಾಯ್. ಮೈಸಂದಾಯ ನಮ್ಮ ಈತನೇಟ ಮದತ್ತ ಪಂಡಪನೆಟ್ ಕುಡುತಾರಾಯ್ ಪ್ರತಿಯೊರಿ ಅಕ್ಲೆಂಕು ಕುಡುತಾರಾಯ್ ಇತ್ತೆ ಕೊರೋನಾದ ಹತ್ರ 2 ವರ್ಷ ಕುಡುತಾರಾಯ್ ಎಲ್ಲ ಕಂದು ಜೇರು ಅಕಲೆಗೆ ಅವು ಮಾರಿ ತೋಜುಂಡಿಗೆ ಅಂಚೆತ್ತೆ ಕೋಡೆಲ ಕೆಲವು ಬೈದಂಡು ಅಂಚೆತ್ತೆ ಸಂಕ್ರಾಂತಿ ಸಂಕ್ರಾಂತಿ ಬರೋದುಂಡು ವರ್ಷದ ಜಾತ್ರೆ ಎಲ್ಲ ಕುಡುತಾರಾಯ ಪಂಪಿನ ಮೂಲ ಶ್ರೇಷ್ಠ ಪರಕೆ ಶ್ರೇಷ್ಠ ಪರಕೆ ಶ್ರೇಷ್ಠ ಮೈಸಂದಾಯ ಮೈಸಂದಾಯ ಉಳ್ಳಾಯಗ್ ಉಳ್ಳಾಯಗ್ ಪುಂಡಿಪನವು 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 ಬಾಕಿ ಐವರು ಕಾರಣಕ್ಕೆ ಒಂಜಿ ಚೆಂಡು ಪೂ ಉಳ್ಳಾಯಗ್ ಮಲ್ಲದಲಂದುಜ್ಜಿ ಬೊಕ್ಕ ಮಲ್ಲ ವಿಶೇಷದಾದ ಬಂಡ ಇತ್ತೆ ಪ್ರತಿ ಒಂಜಿ ಕೊಡಿ ಇರಿಯಲ ಗೊತ್ತುಪ್ಪು ಒಂಜಿ ಹೊರಡುವಂತಿಗೆ ಬಂಡದು ಹೊರಡುವಂತಿಗೆ ಮೂಲವು ದಾಲಜ್ಜಿ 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 ಖಾಲಿ ಭಕ್ತಿರಡಿದೆ ಅವಲ ಊರ್ದ ಜನಕಲ್ನ ಪರಕೆ ಕಡಿಮೆ ಪರ ಊರ್ದಕಲ್ನ ಪರಕೆ ಮೂಲು ಜಾಸ್ತಿ ಪಂಡದ ಬರ್ಪನ ಸಭೆ ಕಮ್ಮಿ ಕೇಂದ್ರದ ಕೇಂದ್ರ ಬರ್ಪನ ಬರ್ಪಿನ ಸಭೆ ಹೆಚ್ಚು ಮಸ್ತ್ ಜನ ಇದನ್ನ ಘಟ್ಟದ ಬಾರಿ ಹಿಡಿದು ಸಮುದ್ರ ಬಾರಿ ಮುಟ್ಟ ಮಸ್ತ್ ಜನಕ್ಕಲು ಬರೋದಿಲ್ಲ. ಭಾರಿ ಸಂತೋಷ ಅಂಡ್ ಮುಕ್ಕಲ್ದಲೆ ಕಂಡೆ ಬೂಡು ಪಣಪನವು ತ್ಯಾಗಮಯವಾಯನಂಚಿತ್ತನ ಬೂಡು ಕಂಡೆ ಬೂಡು ಪಣಪನವು ಒಂಜಿ ಶ್ರದ್ಧೆದ ನಾಡು ಕಂಡೆ ಬೂಡು ಪಣಪನವು ಜನಕ್ಲೆಗ್ ಪ್ರಾಣಿಲ್ನ ಮಿತ್ತು ಭೂತದಯೆ ಎಂದು ಪಣಪೇರು ಆ ಜೀವದಯೆ ಎತ್ತಿನಕಲು ಅಂಚಿತನ ಬೂಡುದ ಬಗೆಟ್ಟು ಈ ನಳತ ಆಲಡದ ಬಗೆಟ್ಟು ಈ ನಳತ ದೈವಳ್ನ ಆರಾಧನೆದ ಬಗೆಟ್ಟು ಪರಂಪರೆದ ಬಗೆಟ್ಟು ಎಸ್ಸಳ ಎಸ್ಸಳಾದ ಸ್ಪಷ್ಟವಾದ ಬುಡಪಾದ ಬಂಡಾರು ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ಇದಕ್ಕೆ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದಾಯ. ನಮಸ್ಕಾರ. ವೀಕ್ಷಕ ಬಂಧುಗಳೇ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ದೈವನೆಲೆ ಕಾರ್ಯಕ್ರಮಡು ಕಂಡೇವು ಅಡೆಪು ಎರ್ಮಾಳು ಜಪ್ಪು ಪಣಪನ ನುಡಿಕಟ್ಟಡೆ ಮೆನ್ಕೊನಂಚಿತ್ತನ ಕಾರಣಿಕದ ಉಳ್ಳಾಯನ ಆದಿ ಸಾನ್ನಿಧ್ಯ ಚಿತ್ತಿನ ಕಂಡೇವು ಬೂಡುದ ಕಂಡೇವುದ ಉಳ್ಳಾಯನ ನಡೆಟ್ಟು ಮುಕ್ಕಲ್ದೆಲ್ಲನು ನಮ್ಮ ಇನಿ ಗೌರವಿಸವನಂಚೆತ್ತನ ಪಡ್ತು ನಮ್ಮ ಸರಕಾರದ ಮಟ್ಟದ ಒಂದೊಂಜಿ ಗೌರವ ಅರ್ಪಣೆ ಗೌರವಾನ್ವಿತ ಆದಿತ್ಯ ಮುಕ್ಕಲ್ದೆಲ್ಲನು ನಮ್ಮ ಗೌರವ ಮಲ್ಪೆರುಳ್ಳ. ಈ ಸಂದರ್ಭ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವ ಸದಸ್ಯರಾಯನಂಚಿತ್ತಿನ ನಾಗೇಶ್ ಕುಲಾಲ್ ನಮ್ಮೊಟ್ಟಿಗುಳ್ಳೇರು. ಅಂಚನೆ ನಮ್ಮ ಟಿವಿದ ಪ್ರಖ್ಯಾತ ನಿರೂಪಕರಾಯನಂಚಿತ್ತಿನ ವಾಗ್ಮಿಲಾಯನಂಚಿತ್ತನ ಗೌರವಾನ್ವಿತ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ನಮ್ಮೊಟ್ಟಿಗುಳ್ಳೇರು. ಈ ಸಂದರ್ಭದ ನಮ್ಮ ಕಂಡೆವುದ ಆದಿತ್ಯ ಮುಕ್ಕಲ್ದೆಲ್ಲನು ನಮ್ಮ ಗೌರವಿಸಗ. ವೀಕ್ಷಕ ಬಂಧುಳೆ, ಬಾರಿ ವಿಶೇಷವಾದ ಮಾಮಲ್ಲ ಕಾರಣಿಕದ ಸಾನ್ನಿಧ್ಯ ಚಿತ್ತಿನ ಕಂಡೆವುದ ಪುಣ್ಯ ನೆಲಕ ಬತ್ತದೆ ಮುಲ್ತ ಮಾತ ಕಾರಣಿಕದ ಪೊಲಬಲೇನು ಮುಲ್ತ ಮುಕ್ಕಲ್ದೆಲ್ಲನ ಮುಖೇನ ಆದಿತ್ಯ ಮುಕ್ಕಲ್ದೆಲ್ಲನ ಮುಖೇನ ಭಾರಿ ಪೊರ್ಲ ಕಂಟು ತೆರೆಯೊಂಡ ಉಳ್ಳಾಯನ ಸಾನ್ನಿಧ್ಯ ಉಳ್ಳಾಯಗ ಏರಿಪ್ಪಿ ಕೊಡಿ ಆತ ಮಾತ್ರ ತಂದೆ ನಡಪನಂಚತನ ವೈಭವದ ಉತ್ಸವ ಆರ್ನ ಚರಿತ್ರೆ ಒಂದೇನು ಪೂರ ತೆರಿನಲ್ ಕಾಂಡು ಮೂಲ ಮಾಮಲ್ಲ ಕಾರಣಿಕೊಡು ಕುಡುತಾರ ಇದ ಕಾಣಿಕೆಯನ್ನು ಪಡೆಪನಂಚೆತ್ತಿನ ನಂದಿಗೋಣ ಮೈಸಂದಾಯನ ಆತ ಮಾತ್ರ ತಂದೆ ಬಾರಿ ವಿಶೇಷವಾದ ಮೂಲು ಸಿರಿ ಆಲಡದ ಬಗ್ಗೆ, ಕುಮಾರನ ಆಲಡದ ಬಗ್ಗೆ, ಕರಿಯ ಸಂಕಮಾಲೆ ಬುಳಿಯ ಸಂಕಮಾಲನ ಸಾನ್ನಿಧ್ಯದ ಬಗ್ಗೆ, ಐವೇರ ಕಾರ್ಣಿಕರ್ನ ಸಾನ್ನಿಧ್ಯದ ಬಗ್ಗೆ, ಮೂಲು ನಡೆಪುನಂಚೆತ್ತಿನ ಮಚ್ಚೊಂಗುಳ್ನ ಬೋಂಟೆದ ಕಡುಪಾಡ್ನ ಕ್ರಮದ ಬಗ್ಗೆ ಪೂರ ವಿಭಾಗುಡ್ಲ ನಮ್ಮ ತೆರಿಯೊನ್ಲ ಕಾಂಡು ದಾಖಲೆ ಮಲ್ತೊನ್ಲ ಕಾಂಡು ಇನಿತ ಈ ಪೊರ್ಲ ಕಂಟದ ದೈವದ ನಿಲೆ ಪಣಪನಂಚೆತ್ತನ ಕಾರ್ಯಕ್ರಮಗೂ ನಿಕಲ ಮಾತೇನಲ್ಲ ಅನುಕೇನೊಂದು ಉಳ್ಳಾಯನ ಪರಮಸತ್ಯುಳ್ನ ಕಾರ್ಣಿಕದ ಅನುಗ್ರಹ ನಟ್ಟೊಂದು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಲ ಸೊಲ್ಮೇಲು.